ತೊಕ್ಕೋಟು ದಾಮೋದರ್ ಕ್ಲೋಸ್ ಸ್ಟೋರ್ದ ಮಾಲಕರು ಉದ್ಯಮಿ ಗೋಕುಲ್ದಾಸ್ ಒಂತೆ ಕಾಲದ ಅಸೌಖ್ಯಡು ವಿಧಿವಶರಾತಿರು ಕರಿ 40 ವರ್ಷದಲ ಹೆಚ್ಚ ಕಾಲ ತೊಕ್ಕೋಟುಡು ದಾಮೋದರ್ ಕ್ಲೋಸ್ ಸ್ಟೋರ್ದ ಮೂಲಕ ಉದ್ಯಮಿಯಾದ ಬುಲೆದು ಉಳ್ಳಾಲ ಬಂಡಿಕೊಟ್ಟಿಯ ಶ್ರೀ ಮಲರಾಯ ದೇವಸ್ಥಾನದ ಮುಕ್ತೇಶ್ವರರಾದ ಕಣ್ಣೀರ್ ತೋಟ ಶ್ರೀ ಮಲಯಾಳ ಚಾಮುಂಡಿ ದೈವಸ್ಥಾನ ಸೇರ್ನಂಚ ಪರಿಸರದ ದೈವ ದೇವಸ್ಥಾನಲೆಡು ಧಾರ್ಮಿಕ ಸೇವೆಡು ಗೋಕುಲ್ದಾಸ್ ಮಾತರಿಗಳ ಆತ್ಮೀಯರಾದಿತ್ತಿರು ಅಂಚನೆ ಸೋಮೇಶ್ವರ ಅಂಚನ್ ಕುಟುಂಬ ಗುರಿಕಾರ ಮನೆತ ಮುಖ್ಯಸ್ಥರಾದ ಗುರಿಕಾರ ಮನೆ ಶ್ರೀ ಧೂಮಾವತಿ ಮೈಶಂತಾಯ ಅಣ್ಣಪ್ಪ ಪಂಜುರ್ಲಿ ಬೊಕ್ಕ ಪರಿವಾರ ದೈವಸ್ಥಾನದ ಅಧ್ಯಕ್ಷರಾದಲ ಕುಟುಂಬದ ದೈವಸ್ಥಾನನು ಜೀರ್ಣೋದ್ಧಾರ ಮಲ್ತದ ಬ್ರಹ್ಮಕಲಶೋತ್ಸವ ನಡಪಾದು ದಿಂಜ ಅಭಿವೃದ್ಧಿ ಮಲ್ತದಿದ್ದರು ತೊಕ್ಕೋಟು ವ್ಯಾಪಾರಸ್ಥನ ಸಂಘಡ್ಲ ಅಧ್ಯಕ್ಷರಾದ ಪದಾಧಿಕಾರಿಯಾದ ಸೇವೆ ಸಂದಾದಿದ್ದರು ಇಂಬೇರ್ನ ಅಗಲುವಿಕೆದ ಬಗೆಟ್ ಅಂಚನ್ ಕುಟುಂಬದ ಪ್ರಮುಖರು ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ನುಡಿನ ಮರದ ಪಾತ್ರ ಪಂಡರು ನಮ್ಮ ತೊಕ್ಕೋಟು ಉಳ್ಳಾಲ ಪರಿಸರಡೆ ವಿಶೇಷವಾಗಿ ತೊಕ್ಕೋಟುದ ಜಂಕ್ಷನ್ ದಾಮೋದರ ಕ್ಲೋತ್ ಸ್ಟೋರ್ ಪನ್ಪನಂಚಿನ ಒಂಜಿ ಕುಂಟುದ ಮಲ್ಲಿಗೆನೆ ನಡಪವನ್ನ ಮುಖಾಂತರ ನಮ್ಮ ಈ ಭಾಗಡ್ ಮಸ್ತ್ ಜನಕ್ಕೆ ಚಿರಪರಿಚಿತರಾದಿತ್ತನಂಚಿನ ಗೋಕುಲ್ದಾಸನ್ನೇ ಇನಿ ದೇಹಾಂತ್ಯ ಆತನರ್ನ ನಂಗೆ ಮಾತ್ರೆಗಳು ಅತ್ಯಂತ ದುಃಖದ ಸಂಗತಿ ಆರು ಬಂಡಿಕೊಟ್ಟಿಯ ಮಲರಾಯ ಬಂಟ ದೈವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ ನಮ್ಮ ಈ ಭಾಗಡ್ ಉಪನಂಚಿನ ದೈವ ದೇವಸ್ಥಾನದ ಮಾಗನದ ಸಂಚಾಲಕರಾದ ಐದಲ ವಿಶೇಷವಾದ ಎಂಕಲ್ನ ಕುಟುಂಬದ ಅಂಚನ್ ಕುಟುಂಬದ ನಮ್ಮ ಸೋಮೇಶ್ವರ ಗುರಿಕಾರ ಮನೆ ಧೂಮಾವತಿ ಮೈಸಂದಾಯ ಬಂಟ ಅಣ್ಣಪ್ಪ ಪಂಜುರ್ಲಿ ದೈವಸ್ಥಾನದ ಅಧ್ಯಕ್ಷರಾದ ಆ ಒಂಜಿ ಕುಟುಂಬದ ನೇಟ್ ಮಸ್ತ್ ಇತ್ತಿನಂಚಿನ ಸಮಸ್ಯೆಲೇನು ಪೂರ ಪರಿಹಾರ ಮಲ್ತದೆ ಅತ್ಯಂತ ಎಡ್ಡೆ ರೀತಿಡ್ ಐನ್ ಅಭಿವೃದ್ಧಿ ಮಲ್ಪನ ಮುಖಾಂತರ ಬ್ರಹ್ಮಕಲಶೋತ್ಸವ ಮಲ್ಪನ ಮುಖಾಂತರ ಆ ಒಂಜಿ ಕುಟುಂಬಗೆ ಬಾರಿ ಗಟ್ಟಿದ ನೆಲಕೊರ್ನಂಚಿನಾರು ಗೋಕುಲನ್ನೇ ಇನಿ ಅರ್ನ ನಿಧನದ ವಾರ್ತೆ ಇಡೀ ಕುಟುಂಬಗಳ ಇಡೀ ಸಮಾಜಗಳ ಜಿಂಜಾಯ ರಾವಂದನಂಚಿನ ಒಂಜಿ ನಷ್ಟ ಅರ್ನ ಈ ನೇನು ನಷ್ಟನ ಭರಿಸುನಂಚಿನ ಶಕ್ತಿ ಅರ್ನ ಕುಟುಂಬಗೆ ಆ ದುಃಖನ ಸಹಿಸುನಂಚಿನ ಶಕ್ತಿ ಖಂಡಿತವಾದ ದೇವರು ಕೊರಡಂದು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದು ಅರ್ನ ಆತ್ಮಗೆ ಶಾಂತಿ ತಿಕ್ಕಾಡು ಆರು ಮಲ್ತನಂಚಿನ ಕುಟುಂಬ ಬಕ್ಕ ಊರುಡು ಮಲ್ತನಂಚಿನ ಎಡ್ಡೆ ಕೆಲಸ ಖಂಡಿತವಾದ ಏನು ಯಾಪಲ ನೆನಪು ದೀಪನಂಚಿನ ಕೆಲಸ ಏನು ಅವ್ರು ಮಲ್ದೇರು ಏನು ದುಂಬಾಗಲ ಆ ಕುಟುಂಬದ ನೆಲೆಟ್ಲ ನಮ್ಮ ಅಂಚನ್ ಕುಟುಂಬದ ಕುಲ್ಲ ಮಾತಿರ್ಲ ಅತ್ಯಂತ ಗೌರವಪೂರ್ವಕವಾದ ಈ ನೆನಪು ದಿದ್ದು ಮುಖನಪನಂಚಿನ ಕೆಲಸ ಮಲ್ಪೇರು ಪಿರವರ ಅರ್ನ ಆತ್ಮಗೆ ಶಾಂತಿನ ದೇವರಡ ಪ್ರಾರ್ಥನೆ ಮಲ್ತ